ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/4/23. ಒಳ್ಪುದ ಮುರಳಿ ಓಂ ಶಾಂತಿ ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಇಲ್ಲಲು ಕುಳ್ದಿತ್ತಿಲೆಗನೆ ಅದ್ಭುತವೈನ ಆತ್ಮಿಕ ಯಾತ್ರೆಡುಲ್ಲರು. ನಿಕಲು ಬುದ್ಧಿದ ಯಾತ್ರೆಯಾದುಂಡು ಕರ್ಮ ಮಲ್ತೊಂದು ಈ ಯಾತ್ರೆಡು ಹೆಜ್ಜೆನು ದುಂಬುದಿ ಒಂದು ಪೋನಗ ಪಾವನಾದು ಬಿಡ್ಪರು. ಪ್ರಶ್ನೆ: ಈ ಜ್ಞಾನ ಮಾರ್ಗಡು ರಹಸ್ಯಯುಕ್ತ ಅಂಚನೆ ಆಳವೈನ ಪಾತ್ರೆಗಳು ಒವ್ವಾದುಂಡು ಐನು ನಿಕುಲು ಜೋಕುಲು ಇತ್ತೆನೇಕೇನುವರು? ಉತ್ತರ: ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ಮಾತೆರ್ಲ ಸ್ತ್ರೀ ಅಂಚನೆ ಪುರುಷರು ಒರಿ ಶಿವ ಪರಮಾತ್ಮನ ಪ್ರಿಯತಮೆಯಾದುಲ್ಲ. ಒರಿ ಪರಮಾತ್ಮ ಪ್ರಿಯತಮಾದುಲ್ಲರು ಕುಡ ಶರೀರದ ರೂಪೊಡು ಎಂಕುಲು ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಆರ್ನ ಆಸ್ತಿದ ಮಿತ್ತಿ ಎಂಕಲ್ ನಾವು ಪೂರ್ಣ ಅಧಿಕಾರ ಉಂಡು. ಎಂಕುಲು 21 ಜನ್ಮಗೋಸ್ಕರ ಸದಾ ಸುಖದ ಆಸ್ತಿನ ತಾತರ್ದು ಪಡೆಪ ಇಂದು ರಹಸ್ಯಯುಕ್ತ ಪಾತೆರಾದುಂಡು. ಗೀತೆ: ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಓಂ ಶಾಂತಿ. ಶಾರೀರಿಕ ಯಾತ್ರೆ ಆತ್ಮಿಕ ಯಾತ್ರೆದ ಬಗ್ಗೆ ಈ ಗೀತೆಯನ್ನು ಭಕ್ತಿ ಮಾರ್ಗದಕಲು ಪಂತೇರು. ಏರು ಪಿರವಡು ಇತ್ತುದು ಪೋದಿತ್ತೇರೋ ಅಕಲ್ನ ಗಾಯನ ಮಲ್ಪೇರು. ಏರು ಮಾತ ಮನುಷ್ಯ ಮಾತ್ರ ಇರ್ತಿರೋ ಅಕಲಿಗೆ ಮಾತೆರೆಗ್ಲ ಶಾರೀರಿಕ ಯಾತ್ರೆ ಅಂತೂ ಗೊತ್ತುಂಡು. ಜನ್ಮ ಜನ್ಮಾಂತರದ್ದು ಯಾತ್ರೆಯನ್ನು ಮಲ್ತೊಂದು ಬೈದ ಬಂದು ತೂವೊಂದುರ್ಲೇರು. ಅಕಲ್ನ ಬುದ್ಧಿಡು ಬದರಿನಾಥ ಶ್ರೀನಾಥ ಇಂಚಿನ ಪೂರ ನೆನಪುಗೂ ಬರ್ಕೊಂಡು ನಿಕುಲು ಜೋಕ್ಲೆಗ್ಲ ಸಹ ಈ ಶಾರೀರಿಕ ಯಾತ್ರೆ ಹಿಂದೇನು ನೆನಪು ಇತ್ತಂಡು. ಬೊಕ ಇತ್ತೆಲ್ಲ ನೆನಪುಂಡು ನಿಕುಲು ಜನ್ಮ ಜನ್ಮಾಂತರದ್ದು ಯಾತ್ರೆಯನ್ನು ಮಲ್ತೊಂದಿತ್ತಾರೆ. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡು ಆತ್ಮಿಕ ಯಾತ್ರೆದ ಜ್ಞಾನ ಉಂಡು. ಮನುಷ್ಯರ್ನ ಬುದ್ಧಿಯೋಗ ಸ್ಥೂಲ ಶಾರೀರಿಕ ಯಾತ್ರೆದ ಕಡೆಕ್ಟುಂಡು. ನಿಕಲ್ನ ಬುದ್ಧಿಯೋಗ ಆತ್ಮಿಕ ಯಾತ್ರೆದ ಕಡೆಟುಂಡು. ಇಂದೆಟ್ಟು ರಾತ್ರಿ ಪಗಲಿದ ಅಂತರ ಉಂಡು. ಇತ್ತೆ ನಿಕುಲು ಆತ್ಮಿಕ ಯಾತ್ರೆದ ಕಡೆ ಹೆಜ್ಜೆ ದಿವಂದುಲ್ಲರು. ಈ ಅದ್ಭುತವಾಯಿನ ಯಾತ್ರೆಯನ್ನು ಕುಲ್ದಿತ್ತಿಲಕನೆ ಮಲ್ತೊಂದುಲ್ಲರು. ಈ ಯಾತ್ರೆಯನ್ನು ಎರಾಂಡಲ ತೆರಿಯೊಂಡ್ರೆ ಸಾಧ್ಯನೆ. ಏಪ ವ್ಯಾಪಾರ ವ್ಯವಹಾರ ಇಂಚಿನೇನು ಮಲ್ತೊಂದುಪ್ಪೇರು ಅಪಗ ಈತೊಂಜಿ ನೆನಪುಪ್ಪುಜಿ ಅಂಡ ಏಪ ವಿಚಾರ ಸಾಗರ ಮಂತನ ಮಲ್ಪೆರೆ ಕುಲ್ಲುವೆರು ಅಪಗ ಎಂಕುಲು ಯಾತ್ರೆಡುಲ್ಲ ಬಂದು ಎಡ್ಡೆ ನೆನಪಿಗೆ ಬರ್ಪುಂಡು. ಈ ಜ್ಞಾನ ಮಸ್ತ್ ಸಹಜವಾದುಂಡು. ಅವಶ್ಯವಾದ ಪತಿತ ಪಾವನ ಬಾಬಾ ಇಂಚಿನ ಮಲ್ಪೆರು ಜೋಕುಲ ಸಹ ತಿರುವೆನಿರು ಪಾವನಾದ ಮಲ್ಪೆರೆಗೋಸ್ಕರ ಅವಶ್ಯವಾದ ಯಾತ್ರೆನು ಮಲ್ಪೇರು. ಅವು ಮಧುರ ನಿರ್ವಾಣ ಧಾಮವಾದುಂಡು. ಒಯ್ನು ಮಾತಾ ಭಕ್ತಿರು ನೆನಪು ಮಲ್ಪೆರು ಭಗವಂತನ ನಮ್ಮ ಕೈತಲು ಬರಡು ಪಂಡು ಅಂಚನೆ ಎಂಕುಲು ಭಗವಂತನ ಕೈತಲು ಪೋಡಾಪುಂಡು ಪಂದು ಎರೆಗಾಂಡಲ ಗೊತ್ತಿಜ್ಜಿ. ಅಕುಲು ಎಂಕಲ್ನ ಗುರು ಅತ್ತಂಡ ಎಂಕಲ್ನ ಹಿರಿಯರು ನಿರ್ವಾಣ ಧಾಮ ಅತ್ತಂಡ ತಮ್ಮ ನಿರಾಕಾರಿ ವತನಗು ಪೋದು ಬುಡಿಯರು ಪಂದು ತೆರಿವೆರು. ಎಡ್ಡೆ ವಿಷಯ ಕುಡ ಅಲ್ಪ ಎಂಚಿನ ಮಲ್ಪೆರು ಪೋದು ಕುಳ್ದು ಬುಡಿಯರ್ಡ ಎಂಚಿನಾಂಡು ಎಂಚಿನಲ ಗೊತ್ತಿಜ್ಜಿ. ಕೇವಲ ನಿರ್ವಾಣ ಧಾಮಗು ಪೋಯಿರು ಪಂದು ಪನ್ಪೇರು. ಜ್ಯೋತಿಡು ಜ್ಯೋತಿ ಸಮಾವೇಶ ಆಂಡು ಅಲೆ ಸಾಗರಡ್ದು ಸಮಾವೇಶ ಆಂಡು ಪಂದು ತೆರಿವೆರು. ಈ ಸೃಷ್ಟಿದ ಚಕ್ರ ಎಂಚ ತಿರುಗುಂಡು ಪಂದು ಅಕ್ಲೆಗೆ ಗೊತ್ತಿಜ್ಜಿ. ಇತ್ತೆ ಬಾಬಾ ತಿರಿಪೇರು ಈ ಆತ್ಮಿಕ ಯಾತ್ರೆ ಒಂಜಿ ಸರಿ ಈ ಅಂತಿಮ ಜನ್ಮಡೆ ಆಪುಂಡು. ಆತ್ಮಿಕ ಯಾತ್ರೆ ಅತ್ತಂಡ ಆತ್ಮದ ಯಾತ್ರೆ ಪಂದು ಪನೊಲಿ. ಸುರುಸುರುಕು ಜೋಕ್ಲೆಗೆ ಎಂಕುಲು ಆತ್ಮಾದುಲ್ಲ ಪನ್ಪುನ ನಿಶ್ಚಯವಾದುಂಡು. ಜೀವಾತ್ಮ ದುಃಖ ಆದುಂಡು. ಐದವರ ಏಪ ಇಂಚಿನ ದುಃಖದ ಸಮಯಡು ಆತ್ಮ ಶರೀರದ ಜೊತೆ ಉಪ್ಪುಂಡು. ಬೊಕ ಪ್ರಿಯತಮೆಯಾದು ಪುನೆರ್ದವರ ಬಾಬನು ನಾಡೊಂದುಪ್ಪುಂಡು. ಸ್ತ್ರೀ ಅಂಚನೆ ಪುರುಷರು ಮಾತೆರ್ಲ ಪ್ರಿಯತಮೆಯಾದುರ್ಲಿರು. ಸಾಮಾನ್ಯವಾದ ಪುರುಷನು ಪ್ರಿಯತಮ ಪಂದು ಪನ್ಪುಜೇರು. ಆಂಡ ಇಂದು ಮಸ್ತ್ ಗುಹ್ಯವಾಯಿನ ಪಾತೆರಾದುಂಡು. ನಿಕುಲು ನಿಕ್ಲಿನ ಶಿವಬಾಬನ ಪುಲ್ಯಲ್ಲು ಪಂದು ತಿರಿವರು. ದೇಪಂಡ ನಿಕುಲು ಶರೀರಡು ಪುಣ್ಯರ್ದವರು ಈ ಶರೀರದ ರೂಪಡು ಪುಲ್ಯಲ್ಲಾದುಲ್ಲರು. ನಿಕ್ಲು ನಾವು ತಾತನ ಆಸ್ತಿದ ಮಿತ್ತ ಹಕ್ಕುಂಡು ಪಂದು ಬಾಬಾ ತಿರಿಪದೇರು. ವಾ ಬಾಬಾ ಅಂಡಲ ಧನವಂತರಾದುಪ್ಪೇರು ಜೋಕುಲು ಆರೋಗ್ಯವಾದುಪ್ಪರು. ಅಕಲಿಗೆ ಆಸ್ತಿನು ಕೊರಂದಿತ್ತಂಡ ಇತ್ತುಂಡಲ ನಡಪುಂಡು. ಆಂಡ ತಾತನ ಆಸ್ತಿ ಪರಂಪರೆರ್ದು ರಾಜಕುಲುಟ್ಟು ನಡತುದು ಬೈದನು. ಸತ್ಯುಗ ತ್ರೇತಯುಗೊಟ್ಟು ನಿಕುಲು ತಾತನ ಆಸ್ತಿನು ಭೋಗಿಸವಂದುಲ್ಲರು. ಇತ್ತೆಲ್ಲ ಸಹ ನಿಕುಲು ತಾತರ್ದ ಆಸ್ತಿನ ಪಡೆಪರು. ತಾತನ ಆಸ್ತಿ ಏತೊಂಜಿ ಶ್ರೇಷ್ಠವಾದುಂಡು. 21 ಜನ್ಮದ ಸದಾ ಸುಖದ ಆಸ್ತಿನ ನಿಕುಲು ಪಡೆಪರು. ಪರಮಪಿತ ಪರಮಾತ್ಮೆ ತಾತ ಆದುಲ್ಲೇರು. ಬ್ರಹ್ಮನು ಅಪ್ಪ ಪಂದು ಪನ್ಪೇರು. ಈ ಆಸ್ತಿನು
ಎಂಕ್ಲು ತಾತರ್ದು ದೆತೊಂದುಲ್ಲ ಪಂದು ಪನ್ಪೆರು. ನಿಕುಲು ಏತು ಪುರುಷಾರ್ಥ ಮಲ್ಪರೋ ಆತು ತಾತನ ಆಸ್ತಿ ತಿಕ್ಕೊಂಡು ಎಂಚ ಬಾಬಾ ಅಪ್ಪ ಅಮ್ಮ ಜಗದಂಬ ಜಗತ್ಪಿತ ಪುರುಷಾರ್ಥ ಮಲ್ತೊಂದಿಲ್ಲರು ಅಂಚನೆ ಎಂಕುಲ್ಲ ಸಹ ಈ ಪುರುಷಾರ್ಥದ್ದು ಅವೇ ರೀತಿ ಶ್ರೇಷ್ಠ ಆವಂದುಲ್ಲ. ತಾತರ್ದು ಪೂರ್ಣ ಆಸ್ತಿನ ದೆತೊಂದುಲ್ಲ, ರಾಜ್ಯ ಪದವಿನ ದೆತೊಂದುಲ್ಲ. ಆ ರಾಜ್ಯ ಪದವಿ ಏತು ಸಮಯ ನಡಪುಂಡು ಪಂಡು ನಿಕುಲು ಜೋಕುಲೆಗ್ ತೆರಿದುಂಡು. ಅಪಾರವೈನ ವಿಚಾರಳುಂಡು. ಒಂಜು ವೇಳೆ ಈ ಪ್ರಕಾರವಾದ ನಿಕುಲು ಎರೆಗಾಂಡಲ ತೆರಿಪನಗಾಕುಲು ತಕ್ಷಣ ತೆರಿಯೋನೇರು. 2 ಜನ ಅಪ್ಪನಕುಲು ಅವಶ್ಯವಾದ ಮೂಲುಲ್ಲೇರು. ಪ್ರಜಾಪಿತ ಬ್ರಹ್ಮಗ ಮಾತೆರ್ಲ ಅಪ್ಪ ಪಂದು ಪನ್ಪೇರು. ಗಾಡ್ ಫಾದರ್ನ ಸಹ ಮಾತೆರ್ಲ ಗೌರವ ಕೊಡ್ಪೇರು. ಅಕುಲು ಮಲ್ಲ ದಾತ ಆಯರು. ಬ್ರಹ್ಮ ಅರ್ನ ಮಗ ಆಯರು. ಬ್ರಹ್ಮನ ಪುದರು ಪ್ರಸಿದ್ಧವಾದುಂಡು. ವಿಷ್ಣು ಅಂಚನೆ ಶಂಕರಗ ಪ್ರಜಾಪಿತ ಪಂದು ಪನ್ಪುಜೇರು. ಸೂಕ್ಷ್ಮ ತನುಡು ರಚನೆ ಮಲ್ಪುಜೇರು. ಬ್ರಹ್ಮನೇ ಅವಶ್ಯವಾದ ಬ್ರಾಹ್ಮಣರ ರಚನೆ ಮಲ್ಪೇರು. ಬ್ರಹ್ಮ ಮುಖ ಕಮಲ ಹೊಡೆದು ಪರಮಪಿತ ಪರಮಾತ್ಮನೇ ಬ್ರಾಹ್ಮಣ ಸಂಪ್ರದಾಯನು ರಚನೆ ಮಲ್ತೇರು. ಕ್ರೈಸ್ತನೇ ಕ್ರಿಶ್ಚಿಯನ್ ಸಂಪ್ರದಾಯನು ರಚನೆ ಮಲ್ಪೆ. ಇಬ್ರಾಹಿಂ ಇಸ್ಲಾಂ ಧರ್ಮದ ಸಂಪ್ರದಾಯನು ರಚನೆ ಮಲ್ಪೆ ಪಂದು ಪನ್ಪೇರು. ಪುದರಂತು ಬರ್ಪುಂಡತ್ತೆ ಶಂಕರಾಚಾರ್ಯರು ರಚನೆ ಮಲ್ತೇರು. ಪ್ರತಿಯೊಂಜಿ ವೃಕ್ಷಡ್ಲ ರೆಂಬೆ ಕೊಂಬೆ ಉಪ್ಪುಂಡು ಇಂದು ಬೇಹದ್ದದ ವೃಕ್ಷವಾದುಂಡು. ಇಂದೆತ ರಚಯಿತ ಅತ್ತಂಡ ಬೀಜ ರೂಪ ಪ್ರಸಿದ್ಧವಾದುಂಡು. ಬುನಾದಿ ಮಿತ್ತುಂಡು, ಬೀಜ ಮಿತ್ತುಂಡು, ಬಾಕಿ ರೆಂಬೆ ಕೊಂಬೆಲು ಇತ್ತೆನೆ ಪನ್ಪೇರು. ಐನು ಸಂಪೂರ್ಣವಾದ ಮನುಷ್ಯರೇ ರಚನೆ ಮಲ್ಪುನಂಚಿನ ರಚನೆಯಾದುಂಡು. ಈ ಬ್ರಹ್ಮಕುಮಾರಿ ಸಂಸ್ಥೆನು ಬೀಜರೂಪ ಬಾಬನೆ ಸ್ವಯಂ ರಚನೆ ಮಲ್ಪೇರು. ಆ ಬೀಜರೂಪ ಪರಂಪಿತ ಪರಮಾತ್ಮ ಮಿತ್ತುಲ್ಲಿರು ಮಾತ ರೆಂಬೆ ಕೊಂಬೆಲೆಗ್ ಬೀಜರೂಪ ಮಿತ್ತುಲ್ಲಿರು ಬಂದತ್ತು. ಅಂಡ ಇಂದು ಸೂಕ್ಷ್ಮವೈನ ಪಾತೆರಾದುಂಡು. ಪರಂಪಿತ ಪರಮಾತ್ಮ ಸದಾ ಕಾಲನು ಮಿತ್ತು ನೆನಪು ಮಲ್ಪೇರು. ಅಂಡ ಕ್ರೈಸ್ತನು ಮಿತ್ತುಲ್ಲಿರು ಪಂದು ನೆನಪು ಮಲ್ಪುಜೇರು. ಪರಂಪಿತ ಪರಮಾತ್ಮನ ನಾಮ ರೂಪ ದೇಶ ಕಾಲ ಮಾತಲ ಒಂಜೇ ಆದುಂಡು. ಅವು ಏಪಲ ಬದಲಾದುಪ್ಪುಜಿ ಐನರ್ದವರ ಇಂದೇನು ಬಾಬನೆ ಕುಳುದು ಎಂಕುಲೆಗ್ ತೆರಿಪದು ಕೊರೊಂದುಲ್ಲೇರು. ಎಂಕುಲಿತ್ತ ಪತಿ ತೆರೆದು ಪಾವನ ಆವಂದುಲ್ಲ ಪಂದು ನಿಕುಲು ಜೋಕುಲೆಗ್ ತೆರಿದುಂಡು. ಸದಾ ಕಾಲ ಏಕರಸವಾದುಪ್ಪುಜಿ ಸುರುಕು 14 ಕಲ ಸಂಪೂರ್ಣ ಆದುಪ್ಪೇರು. 5 ಬಕ್ಕ 14 ಕಲೆಕುಲು 5 ಬಕ್ಕ ಕಲೆಕುಲು ಕಡಿಮೆ ಒಂದು ಪೋಕುಂಡು. ಸತ್ಯಯುಗದ್ದು ಬೊಕ್ಕ ಎಂಕುಲು ತಿರ್ತು ಬರಂದುಪ್ಪ ಈ ಸಮಯಡು ಎಂಕುಲು ಅತಿ ಶ್ರೇಷ್ಠ ಆವಂದುಲ್ಲ. ಐರ್ದವರ ಇಂದು ಶ್ರೇಷ್ಠತೆಡು ಪೋಪುನಂಚಿನ ಪಾತೆರಾದುಂಡು. ಅವು ತಿರ್ತುಗ್ ಪಂಡ ಕನಿಷ್ಠ ಬರ್ಪುನಂಚಿನ ಮಾರ್ಗವಾದುಂಡು. ಅಂಡ ಇಂದೆತ ಮಹಿಮೆ ಮಸ್ತ್ ಶ್ರೇಷ್ಠವಾದುಂಡು. ಪತಿತ ಪಾವನ ಒರಿಯಾದುಲ್ಲೇರು ಮಾತೆರ್ಲ ಒರಿ ಬಾಬನೆ ನೆನಪು ಮಲ್ಪೇರು. ಅಂಡ ಪೂರ್ಣವಾದು ತೆರಿವನಂದೆ ಉಪ್ಪುನ ಕಾರಣ ದೇಹದಾರಿನ ನೆನಪು ಮಲ್ಪೇರು. ದೇಪಂಡ ಪತಿತ ಪಾವನೆ ಏರು ಪನ್ಪುನೆನು ಮರೆತುದಿರು ಒರಿ ಬಾಬಗೆ ಪತಿತ ಪಾವನ ಪಂದು ಪನ್ಪೇರು. ಈ ವಿಚಾರ ನಿಕುಲು ಜೋಕ್ಲೆನು ಬುಡಿಯಡ್ಡ ಬೊಕ್ಕ ಏರ್ನ ಬುದ್ಧಿಡ್ಲ ಬರ್ಪುಜಿ. ನಿಕುಲು ಜೋಕ್ಲೆಡ್ಲ ಸಹ ನಂಬರ್ವಾರ ಉಲ್ಲರು. ಎಂಕುಲು ತಾತರ್ದು ಪುಲ್ಯಲ್ಲಾದುಲ್ಲ ಬೊಕ್ಕ ಎಂಕುಲು ಬಾಬನ ಇಲ್ಲಗ್ ಕುಲ್ದ ಪಂದು ನಿಕುಲೆಗ್ ತೆರಿದೆಂಡು. ಮುಲ್ಪ ದಾದಲ ಉಲ್ಲೆರು. ಅವತಾರನ್ಲ ಸಹ ಅವಶ್ಯವಾದ ಮುಲ್ಪನೆ ಎದ್ದೆತೊನುವೆರು. ಮುಲ್ಪ ಎಂಕಲ್ನ ದಾದ ಎಂಕುಲೆಗ್ ವಿದ್ಯೆನು ಓದವೆರು. ಆರು ಪಂಡ ಶಿವಬಾಬಾ ಪರಮ ಧಾಮರ್ದು ಬರ್ಪೇರು. ಐನಿರ್ದವರ ಆರು ಎಂಕಲ್ನ ಆತ್ಮೀಯ ತಾತ ಆದುಲ್ಲೇರು. ಬೊಕ್ಕ ಮಾತೆರ್ಲ ಶಾರೀರಿಕವೈನ ತಾತ ಅಂದಿರುಪ್ಪೇರು. ಐನಿರ್ದವರ ಖುಷಿಟ್ಟು ಸಂಪೂರ್ಣವಾದ ರಾವಂದುಪ್ಪೋಡು ಪಂದು ದಾದರ ಪನ್ಪೇರು. ಬಲೆ ರಾಜ್ಯರು ಮಸ್ತ್ ಶ್ರೀಮಂತ ಆದುಪ್ಪು ಅಂಡ ಈ ತಾತ ಎಂಕುಲೆಗ್ ಎಂಚಿನೆನು ಕೊರ್ಪೇರು. ಸ್ವರ್ಗದ ರಾಜ್ಯ ಪದವಿ ಮಾತಾ ವಿಚಾರನು ನಿಕುಲಿತ್ತ ತೆರಿಯೊಂದಾರು. ಸತ್ಯಗೊಟ್ಟು ಈ ಮಾತಾ ಪಾತೆರಳು ಮರೆತು ಪೋಪುಂಡು. ಅಲ್ಪ ಈ ಲಕ್ಷ್ಮೀನಾರಾಯಣ ಎಂಚಿನಕ್ಲೆಗ್ಲ ಸಹ ಸ್ವರ್ಗದ ಸುಖನು ಎಂಕುಲು ಏರು ಕೊರಿಯೇರು ಪಂದು ನೆನಪುಪ್ಪುಜಿ. ಒಂಜಿ ವೇಳೆ ಇಂದೆಂದ ಅದಾಂಡಲ ತೆರಿಯೊಂಡೆರ್ಡ ಇಂದೆರ್ದುಲ ಸುರುಕು ಎಂಕುಲು ದಾದಾದಿತ್ತ ಪನ್ಪುನೆನ್ ತೆರಿಯೊಂಡೇರು. ಇನ್ನು ಮಸ್ತ್ ಅದ್ಭುತವೈನ ವಿಚಾರವಾದುಂಡು. ಎಂಕ್ಲೆಗ್ ಈ ರಾಜಧಾನಿ ನೇರು ಕೊರಿಯೇರು ಪಂದು ಲಕ್ಷ್ಮೀನಾರಾಯಣರಿಗೆ ಗೊತ್ತಿಜ್ಜಿ. ಕೇವಲ ನಿಕುಲು ಬ್ರಾಹ್ಮಣರ ತಂದೆ ಬೇತೇರೆಗ್ಲ ಗೊತ್ತಿಜ್ಜಿ. ನಿಕುಲ್ನ ಪದವಿ ದೇವತೆಗಳೆರ್ದುಲ ಶ್ರೇಷ್ಠವಾದುಂಡು. ಮುಲ್ಪ ನಿಕುಲೆಗ್ ತಾತರ್ದ ಆಸ್ತಿ ತಿಕ್ಕುಂಡು. ಮುಕುಲು ಬ್ರಹ್ಮ ಅಪ್ಪಾದುಲ್ಲೇರು. ಇಂಬೆರ್ನ ಶರೀರೊಡ್ದು ತಾತ ಬರ್ಪೇರು. ಪನ್ಪುನ ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಇಜ್ಜಿ ಪಂಡಿತ್ತಂಡ ಪತಿ ತೆರೆದು ಪಾವನ ಆದು ಮಲ್ಪೆರೆ ಇಂಚ ಬರ್ಪುನಿ.
ಮಾತಾ ಆತ್ಮಲು ಮಿತ್ತಿರ್ದು ತಿರ್ತು ಬರ್ಪುನ ಶರೀರ ಧಾರಣೆ ಮಲ್ಪರೆ ಬರ್ಪೆರು. ಆಂಡ ಶಿವಬಾಬಾಗ್ ತನ್ನದೇ ಆಯ್ನ ಶರೀರ ಇಜ್ಜಿ ಈ ಮಾತಾ ಪಾತಿರಳು ನಿಕುಲು ಜೋಕುಲ ಬುದ್ಧಿಡುಂಡು ಆಯ್ನಿರ್ದವರ ಅರೆಗ್ ಪರಮ ಆತ್ಮ ಬಂದು ಪಂಪೇರು. ಇಂದೆತ್ತ ಅರ್ಥ ಪರಮಾತ್ಮೆ ಮಸ್ತ್ ಮಲ್ಲ ರೂಪಡುಲ್ಲಿರು ಆತ್ಮ ಎಲ್ಲಿ ಅದುಂಡು ಪಂಡತ್ತು. ಪರಮಾತ್ಮ ಬಕ್ಕ ಆತ್ಮಡು ಒವ್ವಿ ಅಂತರಿಜ್ಜಿ ಪರಮಾತ್ಮನ ರೂಪ ಎಲ್ಲಿಯವು ಮಲ್ಲ ಒಪ್ಪುಂಡು ಪಂದತ್ತು. ಬಾಬಾ ತಿರಿಪೇರು ಯಾನು ಏತೊಂಜಿ ಸಾಧಾರಣವಾದುಲ್ಲೆ ಎನ್ನ ಮಹಿಮೆ ಮಸ್ತ್ ಶ್ರೇಷ್ಠವಾದುಂಡು ದಯಪಂಡ ಯಾನು ಬತ್ತದು ಮಾತಿರಲ್ಲ ಪತಿ ತೆರೆದು ಪಾವನಾದು ಮಲ್ಪೆ ಯಾನ್ಲ ಸಹ ಆತ್ಮನೇ ಆದುಲ್ಲೆ ಎನ್ನಡ ವಾ ಜ್ಞಾನ ಉಂಡು ಐನು ನಿಗುಲು ಜೋಕ್ಲಿಗೆ ತೆರಿಪದು ಕೊರ್ಪೆ. ಆತ್ಮ ಎಲ್ಲಿಯವು ಮಲ್ಲವಾದು ಪೂಜೆ ಆತ್ಮಡು ಜ್ಞಾನ ಇಜ್ಜಂದೆ ಇಪ್ಪುನ ಕಾರಣ ಇಂದು ಮೈಲಿಗೆ ಅದು ಬಿಡ್ಪುನು ಬಾಡದು ಪೋಪುನು ದೀಪ ತೆಕ್ಕದು ಪೋಪುನು ಐದು ಪಕ್ಕ ಐಟು ಜ್ಞಾನದ ಎಣ್ಣೆನು ಪಾಡ್ನೆರ್ದವರ ದೀಪ ಪೊತ್ತುಂಡು. ಒರಿನ ಲೆಕ್ಕ ಆತ್ಮ ಎಂಚಿನಾದುಂಡು ಅವು ಒವ್ವೆ ಸೂಪಂಡತ್ತು. ಎಂಚ ಪರಮಾತ್ಮೆ ಶೀತಲವಾದುಲ್ಲಿರೋ ಅಂಚಿನೆ ಆತ್ಮಲ ಶೀತಲವಾದುಂಡು ಬಾಬಾ ಮಾತಿನಲ ಶೀತಲವಾದು ಮಲ್ಪುನಾರಾದುಲ್ಲಿರು. ಆಯ್ನಿರ್ದವರನೇ ಬಾಬಾ ಶೀತಲಾಪುನ ಕಾರಣ ಐತ ಪ್ರವೇಶ ತೆರೆದು ಇಂದೆತ ಅಂಗಲ ಶೀತಲಾದು ಬಿಡ್ಪುಂಡು ಬಂದು ಗಾಯನ ಮಲ್ಪೇರು. ಏರಡ ಪ್ರವೇಶ ಮಲ್ಪೇರು ಅಕ್ಲೇನು ಸಹ ಏತು ಶೀತಲಾದು ಮಲ್ಪೇರು ಪಂದು ನಿಕ್ಲೆ ಗೊತ್ತುಂಡು. ಶೀತಲ ಬೊಕ್ಕ ತಾಪ ರಡ್ಡು ಶಬ್ದಲುಂಡು ಮನುಷ್ಯರು ಕಾಮ ಚಿತೆಟ್ಟು ಪೋತುದು ಪೋತೇರು ಐತ ಪಾತಿರೊಣಕ್ಕೇನು వచ్చి ಕೆಲವರಂತೂ ಈತು ಪಾಪ ಆತ್ಮರಾದುರ್ಲಿರು ಅಕ್ಲೆಗೆ ಏತೆ ಜ್ಞಾನದ ಹನಿನು ಪಾಡ್ನಲ ಸಹ ಶೀತಲಾದುಪ್ಪುನೇ ಇಜ್ಜಿ ಒರಿಯೊರೇನ ಪ್ರತಿ ಏತೊಂಜಿ ಪರಿಶ್ರಮ ಮಲ್ಪೊಡಾಪುನು. ಬಾಬಾ ಪನ್ಪೇರು ನಿಗುಲು ಶೀತಲಾದುಲ್ಲರ ಸನ್ಯಾಸಿಲ್ಲ ಸಹ ಇಂಚ ಪನ್ಪುಚೇರು ಮಾಯೆ ಮಾತೆನಲ ಪತಿತಾದು ಮಲ್ತು ಬಿಡ್ಪುಂಡು ಕಾಮ ಚಿತ್ತಿದ ಮಿತ್ತು ಪೊತ್ತೊಂದುಲ್ಲೇರು. ಐತ ಮಿತ್ತು ಎಂಕುಲು ಪರಮ ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದುಲ್ಲ ಶಿವಬಾಬನೇ ತಾತ ಆದುಲ್ಲಿರು ಐನರ್ದವರ ಆಸ್ತಿ ತಿಕ್ಕೊಡತ್ತೆ ಓರಿ ಬಾಬಾ ಓರಿ ತಾತ ಆದುಲ್ಲಿರು ಅರೆರ್ದೆ ಮಸ್ತ್ ಜೋಕ್ಲಿಗ ಆಸ್ತಿ ತಿಕ್ಕೊಂಡು ಬೊಕ್ಕ ಒವ್ವೇ ಮನುಷ್ಯರಿಗೆ ಪ್ರಜಾಪಿತ ಬಂದು ಪನ್ಪುಚೇರು. ಶಿವಬಾಬಾ ಆತ್ಮದ ಪಿತಾ ಆದುಲ್ಲಿರು ಇತ್ತೆನಿಕುಲು ಜೋಕುಲು ಎದುರುಡು ಕುಳ್ಳೊಂದುಪ್ಪುನೆರ್ದವರ ಎಂಕುಲು ಶಿವಬಾಬನ ಜೊತೆಟ್ಟು ಕುಳ್ದ ಆರು ಎಂಕುಲ ತಾತ ಆದುಲ್ಲಿರು ಸ್ವರ್ಗದ ರಚನೆಯಾದುಲ್ಲಿರು ಅರೆರ್ದು ಎಂಕುಲು ರಾಜಯೋಗನು ಕಲ್ತೊಂದುಲ್ಲ ಆ ತಾತರ್ದು ಎಂಕ್ಲೆಗೆ ಸ್ವರ್ಗದ ರಚನೆ ಆಸ್ತಿ ತಿಕ್ಕೊಂಡು ಆಯ್ದವರ ಕುಡ ಎಂಕುಲು 21 ಜನ್ಮ ಮುಟ್ಟ ಏಪಲ ಕಂಗಾಲಾದು ಪೂಜೆ ಬಂದ ನಿಕ್ಲೆ ಗೊತ್ತುಂಡು. ನಿಕ್ಲು ಮಸ್ತ್ ಶ್ರೀಮಂತ ಆದುಪ್ಪರು ಏರು ಪೂಜ್ಯ ದೇವಿ ದೇವತೆಡು ಆದಿತ್ಯರು ಅಕುಲೆ ಕೂಡ ಪೂಜಾರಿ ಆದುಪ್ಪರು ನಿಕ್ಲೆಗೆ ತಿಳಿದುಂಡು ಎಂಕುಲು ಬಾಬರ್ದ ಆಸ್ತಿನು ಪಡೆಯುವುದಿಲ್ಲ 21 ಜನ್ಮದ ಸುಖನು ಪಡೆಪ ಏತೊಂಜಿ ಸರಿ ಆಸ್ತಿನು ಪಡೆಯುಂದಿತ್ತ ಬೊಕ್ಕ ಕಳೆಯೊಂದಿತ್ತ ಮುರಣಿ ಆಸ್ತಿನು ಪಡೆತ ಕೋಡೆ ಕಳೆದು ಬಿಡಿಯ ಕುಡ ಇನಿ ಪಡೆಪ ಕುಡ ಎಲ್ಲೆ ಕಳೆವನು ಈ ಪಾತೆರ ನಿಕುಲ್ ಇತ್ತೆ ತೆರಿಯೊಂದರು. ಈ ಸಮಯಡು ಜ್ಞಾನಪೂರ್ಣ ಜ್ಞಾನಸಾಗರ ಬಾಬರ್ದು ನಿಕುಲ್ ಸಹ ಮಾಸ್ಟರ್ ಜ್ಞಾನ ಸಾಗರ ಆದುಲ್ಲರು ಜ್ಞಾನ ತಿಕ್ಕೊಂಡು ಅಂಡ ನಿಕುಲು ಮಸ್ತ್ ತೇಜೋಮಯ ದೀಪವಾದು ಬಿಡ್ಪಾರು ಬಂದತ್ತು. ಇನ್ನು ಮಾತಲ ಮಲ್ಲಸ್ತಿಕೆಯಾದುಂಡು ಎಂಚ ಕೃಷ್ಣನ ಮಲ್ಲಸ್ತಿಕೆಯನ್ನು ತೆರಿಪವೇರು. ಕೃಷ್ಣನ ಜನ್ಮವನಗ ಇಡೀ ಇಲ್ಲೇ ಬೆಳಗುಂಡು ಆ ಸಮಯವಂತೂ ಸ್ವರ್ಗನೇ ಆದಿತ್ತುಂಡು ಪಂಡ ಪಗೆಲಾದಿತ್ತುಂಡು ಬೊಲ್ಪು ಅಂತೂ ಇತ್ತುದೇ ಉಪ್ಪುಂಡು ಅಂಡ ಬೊಲ್ಪು ಬತ್ತದು ಬುಡ್ಪುಂಡು ಪಂಡತ್ತು ಇಂದೂ ಸಹ ಕೇವಲ ಅಕಲ್ನ ಮಹಿಮೆಯಾತೆ ಅಂಚೆನೆ ಪರಂಪಿತ ಪರಮಾತ್ಮೆಲ ಸಹ ಪರಮ ಆತ್ಮ ಅದುಲ್ಲಿರು ಅಂಡ ಆರ್ನ ಕರ್ತವ್ಯದ ಆಧಾರದ ಮಿತ್ತು ಆರ್ನ ಮಹಿಮೆಯಾಪುಂಡು ಮಹಿಮೆಯಂತೂ ಮಸ್ತ್ ಜನಕ್ಲೇನು ಮಲ್ತದುಂಡು. ಏರಾಂಡಲ ಶರೀರನ್ ಬುಡಿ ಎರಡ ಸ್ವರ್ಗಗೂ ಪೋಯರು ಪಂದು ಮನುಷ್ಯರು ಪನ್ಪೇರು ಪಂಡ ಸ್ವರ್ಗ ಮಿತ್ತುಂಡುದಾನೆ ದಿಲ್ವಾಡ ಮಂದಿರೊಡ್ಲ ಮಿತ್ತು ವೈಕುಂಠನು ತಜಿಪೇರು ತೀರ್ಥಗ್ ಆದಿದೇವ ಆದಿದೇವಿ ಜಗತ್ಪಿತ ಬೊಕ್ಕ ಜಗದಂಬ ಉಲ್ಲಿರು ಐದವರ ಅವಶ್ಯವಾದ ಅಕುಲು ತೀರ್ಥಗ್ ನರಕೊಡು ಕುಳ್ದಿರು ಸ್ವರ್ಗುಡು ಪೋಯರಗೋಸ್ಕರ ರಾಜಯೋಗನು ಕಲ್ತೊಂದುಲ್ಲಿರು ಇಂದು ಸರಿಯಾಯಿನ ನೆನಪಾರ್ಥವಾದುಂಡು ಬಂದು ನಿಕುಲು ಜೋಕುಲೆ ಗೊತ್ತುಂಡು. ಎಂಕುಲು ಸಹ ಮುಲ್ಪ ಬತ್ತದು ಕುಳ್ದ ಏತೊಂಜಿ ಅದ್ಭುತ ಪಾತೆರಾದುಂಡು ಜೋಕುಲು ಬತ್ತದು ತಾತಗ್ ಪುಲ್ಯೆಲ್ಲ ಆದುಲ್ಲಿರು ಬಂದು ಆ ಕುಶಿತ ನಸೆ ಏರೋಡು ಎಂಕುಲು ಪಾವನ ಪ್ರಪಂಚದ ಮಾಲೀಕರಪ್ಪ ಪರಿಶ್ರಮ ಇಜ್ಜೆಂದೆ ವಿಶ್ವದ ಮಾಲೀಕಾಯರೇ ಸಾಧ್ಯನೇ
ಆ ಪರಿಶ್ರಮ ಸ್ಥೂಲವಾದುಂಡು ಇಂದು ಸೂಕ್ಷ್ಮವಾದುಂಡು. ಆತ್ಮ ಪರಿಶ್ರಮ ಮಲ್ಪೊಡಾಪುಂಡು. ರೊಟ್ಟಿನ ಮಲ್ಪುನಿ, ಉದ್ಯೋಗ ವ್ಯವಹಾರವನ್ನು ಮಲ್ಪುನಿ, ಇಂದು ಮಾತೆಲ್ಲ ಆತ್ಮ ಮಲ್ಪುಂಡು. ಇತ್ತೆ ಬಾಬಾ ಆತ್ಮನು ಈ ಆತ್ಮಿಕ ವ್ಯಾಪಾರಡು ಉಪಯೋಗ ಮಲ್ಪರು. ಜೊತೆಗೆ ಶಾರೀರಿಕ ವ್ಯಾಪಾರವನ್ನು ಮಲ್ಪೊಡಾಪುಂಡು. ಜೋಕುಲು ಪುಲ್ಯಲ್ಲು ಮಾತೆರನ್ಲ ಸಂಭರಣೆ ಮಲ್ಪೊಡಾಪುಂಡು. ಬಾಬಾ ಎಂಕುಲು ಈರ್ನಾರಾದುಲ್ಲ ಈ ಜೋಕುಲು ಇಂಚಿನಕ್ಲೆನು ಈರೇ ಸಂಭಾಲನೆ ಮಲ್ಪೊಡಾಪುಂಡು ಪಂದು ಪಂಡ್ರೆ ಬಲ್ಲಿ. ಮಾತೆರನ್ಲ ಬಾಬಾ ಸಂಭಾಲನೆ ಮಲ್ಪೆರೆ ಈತು ಮಲ್ಲ ಇಲ್ಲು ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ದೇಹಳಿದ ಕೋಟೆದಾತು ಏತೆ ಕೋಟೆ ತುಂಡಲ ಸಹ ಈತೊಂಜಿ ಜೋಕ್ಲೆನು ಒಲ್ಪದೀಪುನಿ ಆಯ್ನಿಡ್ದವರ ಇತ್ತೇನೆ ಸಾಧ್ಯ ಇಜ್ಜಿ. ಬೊಕ್ಕ ಈ ಇಲ್ಲಗ್ ಆತು ಶಕ್ತಿ ಇಜ್ಜಿ ನಿಯಮನೇ ಆದೊಂದು ಗೃಹಸ್ಥರು ತುದುಲ ತಮ್ಮ ಪುರುಷಾರ್ಥವನ್ನು ಮಲ್ಪೋಡು ಈತು ಮಾತ ಜೋಕುಲು ಮುಲ್ಪ ಬತ್ತು ಬುಡಿ ಎರಡ ಎಂಚ ನಡಪುಂಡು. ಆಯ್ನಿಡ್ದವರ ಬಾಬಾ ತಿರುಪೇರು ಎನ್ನನು ನೆನಪು ಮಲ್ಪುಲೆ ತಾತರದ ಅಪಾರ ಖಜಾನೆ ತಿಕ್ಕುನು ಇಂದು ಏತೊಂಜಿ ಕುಶಿತ ಪಾತೆರಾದುಂಡು. ಸಮಯದಾನೆ ಜಾಸ್ತಿ ಇಜ್ಜಿ ರಾಮೆಲ ಪೋಯೆ ರಾವಣೆಲ ಪೋಯೆ ಪಂದು ಗಾಯನ ಉಂಡು. ಇಂದೇರ್ದು ಬೊಕ್ಕ ಎಂಚಿನ ಆಪುನ ಸಂಭವ ಉಂಡು ಪನ್ಪುನ ಸಾಕ್ಷಾತ್ಕಾರ ಒಂದು ಪೋನು. ತಮ್ಮ ಇಲ್ಲದ ಕೈತಲು ಮುಟ್ಟುನಗ ಆ ಬ್ರಕ್ಷಲು ಇಂಚಿನವು ತೋಜುದು ಬರ್ಪುಂಡು. ಅಂಚಿನೆ ನಿಕುಲು ಸಹ ಮುಟ್ಟೊಂದಿತ್ತಿಲೆಕ್ಕನೆ ಇತ್ತೆ ಇಂಚಿನ ಆವೊಂದುಂಡು ಪನ್ಪುನ ತೆರಿವರು. ಬಾಬಾ ಜ್ಞಾನವನ್ನು ಸಹ ಕೊರೊಂದುರ್ಲಿರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ. ಬಾಬನ ಸಮಾನ ಶೀತಲರಾದು ಜ್ಞಾನದ ಜಲನು ಸಿಂಪಡಿಸೋಡು. ಮನುಷ್ಯಾತ್ಮರನ್ನು ಸಹ ಶೀತಲಾದ ಮಲ್ಪುನ ಸೇವೆ ಮಲ್ಪೊಡಾಪುನು. ರಡ್ಡು ತಾತನ ಆಸ್ತಿನ ನೆನಪು ಮಲ್ಪುಲೆ ಅಪಾರ ಖುಷಿಟು ಪೊಡಾಪುನು. ಆತ್ಮಿಕ ವ್ಯಾಪಾರವನ್ನು ಮಲ್ತದು ವಿಶ್ವದ ರಾಜ್ಯಭಾಗ್ಯನು ಪಡೆಯುಡಾಪುನು. ವರದಾನ ಕೈತಲ್ದ ಸಂಬಂಧ ಬೊಕ್ಕ ಸರ್ವ ಪ್ರಾಪ್ತಿದ ಮುಖಾಂತರ ಸಹಜ ಯೋಗಿಯಾಪುನಂಚಿನ ಸರ್ವ ಸಿದ್ಧಿ ಸ್ವರೂಪ ಭವ. ವಾ ಜೋಕುಲು ಸದಾ ಕೈತಲ್ಲು ಸಂಬಂಧಡುಪ್ಪೇರು ಬೊಕ್ಕ ಸರ್ವ ಪ್ರಾಪ್ತಿದ ಅನುಭವ ಮಲ್ಪೇರು ಅಕ್ಲೆಗ್ ಸಹಜ ಯೋಗದ ಅನುಭವ ಆಪುನು. ಅಕ್ಲು ಸದಾ ಇಂದುವೇ ಅನುಭವ ಮಲ್ಪೇರು ಯಾನಂತೂ ಬಾಬನ ಬಾಲೆ ಆದುಲ್ಲೆ ಅರೆಗ್ ಯಾನ್ ಆತ್ಮ ಆದುಲ್ಲೆ ಪಂದು ನೆನಪು ಕನಪುನ ಅಗತ್ಯ ಪೂಜಿ. ಆಂಡ ಸದಾ ಇಂದುವೆ ನಸೆಟ್ಟು ಪ್ರಾಪ್ತಿ ಸ್ವರೂಪ ಅನುಭವ ಮಲ್ಪೇರು. ಸದಾ ಶ್ರೇಷ್ಠ ಉಮ್ಮಂಗ ಉತ್ಸಾಹ ಬೊಕ್ಕ ಖುಷಿಟ್ಟು ಏಕರಸವಾದುಪ್ಪೇರು. ಸದಾ ಶಕ್ತಿಶಾಲಿ ಸ್ಥಿತಿಯಟ್ಟುಪ್ಪೇರು. ಆಯ್ನಿಡ್ದವರ ಸರ್ವ ಸಿದ್ಧಿ ಸ್ವರೂಪ ಅದು ಬುಡ್ಪೇರು. ಸ್ಲೋಗನ್ ಆತ್ಮೀಯ ಘನತೆಡುಪ್ಪುನಂಚಿನಕುಲು ಏಪಲ ಹದ್ದುದ ಮಾನ್ ಶಾಂಡ್ ಏಪಲ ಬರ್ರೆ ಸಾಧ್ಯಜ್ಜಿ. ಅಚ್ಚ ಓಂ ಶ